ಹಾಯ್ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಟ್ಯೂಸ್ಡೇ ಕಾಂಡೆ ಮಧ್ಯಾಹ್ನ ನಾನೆಲ್ಲ 1 hour ಬಾಕಿ ಉಂಡು ಪಂಡ 11 o'clock ಆತನು ಏನ ಕುಕಿಂಗ್ ಪೂರ ಡಾಲ್ ಆತನು ಕೋಡೆ ಕಂಪೇರ್ ಮಂತನ ಟುಡೇ ಐ ಆಮ್ ಬೆಟರ್ ಪಂಡ ಕೋಡೆ ಪೂರ ರೈಸ್ ಐಟಮ್ ಪುಲಾವ್ ಬೊಕ್ಕ ಅವು ಯೂಟ್ಯೂಬ್ ಪೂರ ತೂವೊಂದು ಮಲ್ಪುನು ಬೊಕ್ಕ ನಿಕಲ್ಡ ಬೇತೆ ಪಾತೆರೋದು ಮಲ್ತೊಂದಿತ್ತೆ ಅವು ಮನೆ ನನಲ್ಲ ಜಾಸ್ತಿ ಟೈಮ್ ಮಾಡಿ ನೀನು ಪೂರ ಫಿನಿಶ್ ಮಂತದೆ ನಿಕಲ್ ಒಟ್ಟು ಪಾತೆರೊಂದಿಲ್ಲೇ ಆತು ನಿಕಲ್ ಒಟ್ಟು ಒಂದು 5 ನಿಮಿಷ ಮುಗಿಡು ಬಟ್ ಯೂಟ್ಯೂಬ್ ತೂವೊಂದು ಮಲ್ಪನಾಗ ಒಂಚೂರು ಲೇಟ್ ಆಪುಂಡು. ಸೊ ಏನಿತ್ತು ವೀಡಿಯೋದಾದ ಸ್ಪೆಷಲ್ ಉಂಡು ಟೈಟಲ್ ಮೇನಿ ತೂದು ಪರಿ ಅದು ಪಾಡ್ದುಪ್ಪೆ. ಸೊ ಯಾನು ಲಾಸ್ಟ್ ವ್ಲಾಗ್ ಇಟ್ಟು ಪಂಡದಿತ್ತೆ ನಿಕಲೆ ಒಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತಿನ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಏನ ನಿಕುಲಿನ ಚಾನಲ್ ಓಪನ್ ಮಲ್ತಿ ಕೂಡಲೇ ಫಸ್ಟ್ ವೀಡಿಯೋ ಅವೇ ಇಪ್ಪುಂಡು ಮ್ಯಾರೇಜ್ ವ್ಲಾಗ್ದ. ಸೊ ಅಕ್ಕಲ್ಲ ಮದುವೆ ಅದು 1 year ಆಂಡು ಎಂಚ ಪೋಣು ಒಂದೇ ಗೊತ್ತು ಮುರಾಣಿ ಮದುವೆ ಲೆಕ್ಕಾಯ್ತು. ಮುರಾಣಿ ಪೂರ ಮಾತ ಸೇರ್ದು ಅವು ಪೂರ ಏನ ಕಣ್ಣೆದುರು ನನ್ನ ಉಂಡು ಮೆಹಂದಿ ಮದುವೆ ಓ ಮೈ ಗಾಡ್ ಇತ್ತೆ ಅವು ಮುಗಿದು 1 ವರ್ಷ ಅದು. ಸೊ ಫಸ್ಟ್ ಇಯರ್ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಇತ್ತು ನಕ್ಕಲ್ಲೇನ ಅಂಚದು ಫಸ್ಟ್ ಇಯರ್ ಅತ್ತೆ ಒಂಚೂರು ಸ್ಪೆಷಲ್ ಅದು ಕೊಡುತ್ತೆ. ಸೊ ಅಂಚದು ಮಾತು ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕಲೇನ ಅಕ್ಕಲ್ ಹೋಟೆಲ್ ಕೊನೆಯರು. ಸೊ ಅಂಚ ಅಲ್ತ ವೀಡಿಯೋ ಕ್ಲಿಪ್ಪಿಂಗ್ ಯಾನೈತೆ ಪಾಡ್ವೆ ಮಸ್ತ್ ಜಾಸ್ತಿ ದಲ್ಲ ದೇದಿಜಿ ಶಾರ್ಟ್ ಆ್ಯಂಡ್ ವೆರಿ ವೆರಿ ಸ್ವೀಟ್ ಅದು ಇದೆ ಅನ್ನು ಪೂರ ಸ್ಟಾರ್ಟಿಂಗ್ ಹಿಡಿದು ಪೂರ ದಾಲ ದೇದಿಜಿ ಓ ಹೋಟೆಲಿಗೆ ಹೋದಿದ್ದ ಬೊಕ್ಕ ಅಲ್ಪ ಲಾಸ್ಟ್ ಕೇಕ್ ಕಟ್ಟಿಂಗ್ ದಪ್ಪಗದ ಮಾತ್ರ ಆ್ಯಂಡ್ ವೀಡಿಯೋ ದೇದಿನಿ ಬೊಕ್ಕ ಜಾಸ್ತಿ ಫುಡ್ ಐಟಮ್ಸ್ ಪೂರ ದಾದ ತಿಂಡ ಪೂರ ದಾಲ ದೇದಿಜಿ ಆ್ಯನ್ ದಾಯ್ಪಣ ಬೋರ್ ಮಿನಿ ಆಪುಣ ಅಥವಾ ಎಂಕಲ ಒಂಜಿ ಫ್ಯಾಮಿಲಿ ಟೈಮ್ ಪನಿ ಬೊಕ್ಕ ಜಾಸ್ತಿ ಫ್ಯಾಮಿಲಿ ದೊಟ್ಟೆ ಪುಡು ಯಾನ್ ತನೀಶ್ ನೋಟು ಬೊಕ್ಕ ಇಂಚ ಗೊಬ್ಬೊಂದಿತ್ತೆ ಆ ಜೋಕುಲ್ ನೋಟು ಪೂರ ಟೈಮ್ ಪಾಸ್ ಮಲ್ತೊಂದಿತ್ತೆ ಆರಾಮ ಅದು ಮಸ್ತ್ ಪಂಡ ಮಸ್ತ್ ತೆಲ್ತದೆ ಆನು ಏತು ತೆಲ್ತದೆ ಪಂಡ ಬಾ ಮಸ್ತ್ ತೆಲ್ತದೆ ನಾನು. ಸೊ ಇಟ್ ವಾಸ್ ಎ ಹ್ಯಾಪಿ ಡೇ ಇಂಕ್. ಸೊ ಅವೇನಿತ್ತೆ ಆ್ಯಂಡ್ ಶೇರ್ ಮಂತದಲ್ಲೇ ಓಕೆನಾ. ಬೊಕ್ಕದಾದೊಂಡು ಬೊಕ್ಕ ಪೂರ ಬಾಕಿದ ಪೂರ ಬೊಕ್ಕ ಪಾತೆರ್ವೆ ಇನ್ನು ಕಜು ಒಂಜಿ ಪಂದ ಬಿಟ್ಪೇನಿ ಸೊಪ್ಪು ಸಾರು ಮಲ್ತದೆ ಪಚ್ಚೆ ಪದಿಪೆ ಪಾಡ್ದು ಒಂಜಿ ಸೊಪ್ಪು ಸಾರು ಮಲ್ತದೆ. ಬೊಕ್ಕ ಮಡಿಕೇರಿ ಹಿಡಿದು ಬಂದಾಗ ಸಾದಿಡೆಂಕಲ್ ಕೆಲವೊಂಜಿ ತರಕಾರಿ ಪೂರ ದೆತ್ತೊಂಡ ಅಪ್ಪಗ ಒಂದು ಮುಂಚಿ ಉಂಡತ್ತೆ ಮಿರ್ಚಿ ಬಜ್ಜಿ ಮಾಡಲಿಕ್ಕೆ ದೊಡ್ಡ ಮೆಣಸಿನ್ಕಾಯಿ ಅವೇನು ಕನತದಿತ್ತೆ ಅವು ಕನತದತ್ತೆ ಅವ್ರು ಕನದಿತ್ತ ತರಕಾರಿ ದೊಡ್ಡ ಅವಲ ಇತ್ತು. ಸೊ ಅಂಚಾದಿ ಇನ್ನು ಫೈನಲಿ ದಿನ ಬತ್ತನು ಅವೇನು 3 ಫ್ರಿಜ್ ಹಿಡ್ದಿತ್ತೆ 3 ದೀತೆ ಆಲ್ರೆಡಿ ಫ್ರಿಜ್ ಹಿಡ್ ಬೊಕಾಯ್ತ ಮಸಾಲ ಎಲ್ಲ ಕಲಪದಿತ್ತೆ ತನಿಷ ಮುಂಚೆ ತಿನ್ಪುಜೆ. ಸೊ ಅಂಚಾದ ಆಯ್ಕೆ ಒಂಜಿ ಬಟಾಟೆ 3 ರೌಂಡ್ ಅವೇ ಮಸಾಲ ಡಿಪ್ ಮಂತದ್ದು ಮುಂಚಿಲ ಬಟಾಟೆ ಎಲ್ಲ ಕೈತನ್ನ ಆಂಡೆ. ಸೊ ಇನ್ನು ಕಜಿಪು ಇಸ್ ಪಚ್ಚೆ ಪದಿಪೆದ ಸೊಪ್ಪು ಸಾರು ಬೊಕ್ಕ ಸೊಪ್ಪು ಸಾರು ಪಂಡ ಅವು ಪಾಡ್ದಾರು ಒಂದು ಕೇಮೀರು ಬೊಕ್ಕ ಸೊಪ್ಪು ಸಾರ್ಲ ಬೊಕ್ಕ ಬಿಸಿ ಆಯಿತು ಬಿಸಿ ಮಿರ್ಚಿ ಬಜ್ಜಿ ತನಿಷಿಗೆ ಬಟಾಟೆದ ಬಜ್ಜಿ. ಸೊ ಇನ್ನು ಅವು ಸ್ಪೆಷಲ್. ಸೊ ನಿಕುಲಿತೆ ಮಾತಿರಲ್ಲ ಅವು ವೀಡಿಯೋ ಅಂತೂ ಒಂದು ಎಣ್ಣೆ ವಾಪಸ್ ಬಲ್ಲಿ ಪಿರಾ ಬಲ್ಲಿ Start. Wish you happy anniversary. ಯಾನೊತ್ತೆ ಕಲ್ಕಿ ಪಲ್ಲೆ ಹ್ಯಾಪಿ ಆನಿವರ್ಸರಿ ಅಂದ್ರೆ ಮ್ಯೂಸಿಕ್ ಪಾಡಲಿಲ್ಲ. ವಾವ್ ಬರ್ತೇನೆ
ಅಂಕಲ್ ಕೇಕ್ ತಿನ್ಪಾಯ್ಬು ಕೊಂಚ ಡ್ಯಾನ್ಸ್ ಆವಡಾವೇನ ದೆಟ್ಟೆ ದೆಟ್ಟೆ ಸಾರಿ ದೆಟ್ಟೆ ಬರ್ತದೆ ಬಾಬು ಚಳಿ ಕೈಲ ಕುಂಬರು ಅಂಕಲ್ ಕೇಕ್ ತಿನ್ಪೌಚಿ ಕಾಲ್ ಬರೋದು Done, done. Video. Video. తెస్తుందిలే కొంచెం గ్రూప్ ఫోటో తప్పుకనా గ్రూప్ ఫోటో తప్పుక ಮಾಮೂಲು ಚಳಿಗೆನ ಕೈಕೊಂಬರು ಎಸಿ ಬಂದ್ ಮಾಡಿ ಒಂದು ಗ್ರೂಪ್ ಫೋಟೋ ತಪ್ಪುಕ ಸಜಿಬೈ ಸ್ವಸ್ತಿ ವಿಡಿಯೋ ತೆಗಿ ಬಾ ಮಗು ಬತ್ತೆ ಅತ್ತತ್ತು ಯಾನ್ ಕೇಕ್ ತಿನ್ಪಾವ್ ನಾವು ರೆಕಾರ್ಡ್ ಮಾಡ್ತಾರಾ ಉಂಡದ ಓಕೆ ಸಸ್ತೆ ಸಸ್ತೆ ನಿನ್ನ ಓಟನ ಮೊಬೈಲ್ ಜಮೆ ಮೊಬೈಲ್ कहाँ पे बाबा होता हूँ ಒಟ್ಟಿಗೆ ಬರ್ತದೆ देखो ಎಪ್ಪೋ ಮೇ ಮೊಬೈಲ್ ಇದಕ್ಕೆ ಡೈರೆಕ್ಟ್ ಮೊಬೈಲ್ ಅದು ಫುಲ್ ಕ್ಯಾಂಡಿಡ್ ವಿಡಿಯೋ ಉಂಟು ಬಾಯ್ ಬರ್ಲೆ
ಸುಜಿ ತಿನ್ಪಾಯ వీడియో ప్రో లెవెల్ ಇಂಚಿ ತೋಣ ಆತೆ ಜಸ್ಟ್ ಆರ್ಟಿಫಿಷಿಯಲ್ ಉಪ್ಪರಲ್ಲಿ ಎಸ್ ಫೈನ್ ರೈಟ್ ಕೊಯ್ ರೈಟ್ ಏರೇನು ದಿವ್ಯಾ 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 ಬರ್ತದೆ ದೂರ ವಂಶಿ ಮುಚ್ಚಿ ಮುಚ್ಚಿ ಸ್ಟೆಪ್ ತಿರ್ತು ಬರೋಡಂದಿಚ್ಚಿ ಕಟ್ಟಿಟ್ಲಾಯ್ಚಿ ಕುಟ್ಟಿಟ್ಲಾಯ್ಚಿ ಒನ್ಸ್ ಓಕೆ ಸರಿ ಕಟ್ ಮತ್ತೆ ಎಸ್ ಸೀರಿಯಸ್ಲಿ ಇನ್ನು ಹಾಯ್ ಪಲ್ಲೆ ತೂವೊಂದು ಬತ್ತರ ನಿಕುಲು ಅವಿನ ತೂದು ಬಂದಾಗ ಮೂಲಿತ್ತೆ ಒಂಜಿ 16 ಮುಕ್ಕಾಲ್ದಾದನ ಆತನ ಟೈಮ್ ಯಾನ್ ಮೂಲು ಬನಲೆ ದೀತೆ ಮುಂಚಿಕಾಯಿ ಪರೆ ಅಂತ ಫ್ರಿಡ್ಜಿಗೆ ಉಂಡು ಬೆಪ್ಪೋಡು ನಿಕುಲು ಮಾತೆಲ್ಲ ಊರುಡುಲ್ಲರು ನಿಕಲ್ ಅವ್ರು ಬರ್ಸ ಇಂಚ ಉಂಟು ಯಾಕಂದ್ರೆ ಸೈಕ್ಲೋನ್ ಎಫೆಕ್ಟ್ ಕೆಲವು ಕಡೆ ಬರ್ಸ ಬರೋದು ಎಂಕಲ ಕುಡ್ಲ ನಿಕಲೆ ಗೊತ್ತಿತ್ತು ಜನ ಮಿನಿ ಯಾನು ಕುಡ್ಲಾಡು ಕುಡ್ಲಾಡಿ ಬರ್ಸ ಜೋರ್ದಲ್ಲಜಿ ಬಟ್ ಲೈಟ್ ಅದುಂಡು ಲೈಟ್ ಅದು ಬರ್ಸ ಬರೋದುಂಡು ಬೊಕ್ಕಂತೆ ತಂಪಾಯಿನ ವಾತಾವರಣ ಉಂಡು ನಿಕಲೆ ಇದು 3 ದಿನ ತೂದುಪ್ಪುನ ಕಲೆ ಗೊತ್ತುಪ್ಪು ನಿಂಗೆ ಕೂಲ್ ಅದುಪ್ಪುನ ವೆದರ್ ಪಂಡ ಮಸ್ತ್ ಇಷ್ಟ ಸೊ ಅಂಚೈತೆ ಮುಂಚಿಕನತೆ ಎಣ್ಣೆ ಪಾಡ್ದಿಚ್ಚಿ ಎಣ್ಣೆ ಪಾಡೋಡು ಎಣ್ಣೆ ಹಾಕ್ತಾ ಇದ್ದೀನಿ ಒಂದು ಸ್ಲೋ ಬೂರು ಎಣ್ಣೆ ಆಂಡಲೆ ಪಾಡೆ ಎಣ್ಣೆದ ಬೊಕ್ಕ ಸ್ವೀಟ್ ಐಟಮ್ ಪೂರ ತಿಂದು ಬಿಡ್ತೀನಿ ನಾನು ಆಸೆ ಕಂಟ್ರೋಲ್ ಮಾಡ್ತಾರೆ ಅದೇ ಬೊಕ್ಕ ತಿನ್ನಿ ಬೊಕ್ಕ ಎಣ್ಣೆದ ಬೊಕ್ಕ ಸ್ವೀಟ್ ಪೂರ ತಿನ್ನಿ ಬೊಕ್ಕ ಒಂಜಿ ಥರ ಹೆವಿ ಫೀಲ್ ಆಗಿ ಬೊಕ್ಕ ಫೀಲ್ ಹಾಕೊಂಡು ಅಯ್ಯೋ ದಾಯಾಂಡಲ ಸ್ವೀಟ್ ತಿಂಡೇನ ದಾಯಾಂಡಲ ಎಣ್ಣೆದ ತಿಂಡೇನ ಅಂತ ಫೀಲ್ ಹಾಕೊಂಡು ಬಟ್ ತಿಂದಾದಪ್ಪುಂಡು ತಿನ್ನಾಗ ಆಸೆ ಹಾಕೊಂಡು ತಿನ್ನಿ ಬೊಕ್ಕ ಬಾಯ್ ಅಂದ ಹಾಕೊಂಡು ಬತ್ತೆ ಮುಂಚಿ ಸಪ್ರೇಟ್ ದೀತೆ ಯಾನು 3 ಪೂರ ದೀತೆ ಬೊಕ್ಕ ಉದಾಸಿನ ಆಪುನ ಅಂಚ ಹಾಫ್ ಕಟ್ ಮಂತದೆ ಇಡೀ ಮುಂಚಿ ಪಾಡುಜಿ ಒಬ್ಬ ಮಲ್ಲ ಆಪುನ ಅವು ಇಂಚ ಹಾಫ್ ಕಟ್ ಮಂತದೆ ಕೆಲವರು ಇಡೀ ಮುಂಚಿನ ಮುರ್ಕಾದ ದಾಲ ಕಟ್ ಮಂತಂದೆ ಇಡೀ ಮುಂಚಿನ ಮುರ್ಕಾದ್ಲ ಬಿಡ್ಬೇರು ಕೆಲವೇರು ಎಂಕಲೆಲ್ಲಾಡು ಇಡೀ ಮುಂಚಿನ ಮುರ್ಕಾದ್ ಬಿಡೋದಿತ್ತೇರು ಮೂಲಿತ್ತೆ ಬತ್ತಿ ಬೊಕ್ಕ ಕೆಲವು ಪೋಡಿದ ಅಂಗಡಿ ಪೂರ ಇಂಚ ಹಾಫ್ ಕಟ್ ಮಲ್ಪುನ ಬೊಕ್ಕ ಮುಲ್ಪ ಆಂಟಿನ ಕುಲ್ ಪೂರ ಇಂಚ ಕಟ್ ಮಂತ್ ಪಾಡುನ ತೂಯೆ ಸೊ ಅಂಚ ಅದು ಅಪ್ಪಗಡ್ದು ಇಂಚ ಅರ್ಧ ಕಟ್ ಮಂತ್ ಪಾಡು ತನಿಷ ಬಟಾಟೆ ಮುರಿದು ದೀತೆ ಆಯ್ತು ಕಲರ್ ಬಿಡ್ತುಣ ಆ್ಯಕ್ಚುಲಿ ಅಂತೆ ಯಾನ್ ಬೊಕ್ಕ ಮೂರ್ಗಾನೆ ನೀನಿ ಬೊಕ್ ಮುರಿದು ಬಿಡಿಯೆ ಸೊ ಎಣ್ಣೆ ಫಾಸ್ಟ್ ದೀಪುಜಿ ಸ್ಲೋ ದೀತೆ ಸೊ ಬರ್ಸ ಒಂದು ಎಂಚ ಉಂಡು ಅಂತ ಅಲ್ಲೇ ಎಂಕುಲು ಹೋಟೆಲ್ ಬಗ್ಗೆ ಪಂತು ಜೊತೆ ಎಂಕುಲು ಪೋಯ್ನಿ ಈ ಸಲ ಸ್ವಾದಿಷ್ಟ್ಗೆ ನಾನು ಫಸ್ಟ್ ಟೈಮ್ ಪೋಪುಂಡು ನೇಡ್ದು ಪೋತುಜಿ ಮಸ್ತ್ ಪೊಸ ಹೋಟೆಲ ಪರ ಹೋಟೆಲ ಏತೋ ಶರ್ದಿಂಚಿ ಉಂಡು ಇಂದ ಆಲ ಡೀಟೇಲ್ಸ್ ಗೊತ್ತುಜಿ ಐ ಥಿಂಕ್ ಇಟ್ ಇಸ್ ನ್ಯೂ ಉಲಾಯ್ದ ಇಂಟೀರಿಯರ್ ಪೂರ ಮಸ್ತ್ ಶೋಕ್ ಇತ್ತು ಖುಷಿ ಆಣಿಂಕ್ ఒక ಫುಡ್ ಐಟಮ್ಲ ಇಡ್ಡೆ ಇತ್ತು ಮಿನಿ ಪೋದಿತ್ತು ಜಡ ಸ್ವಾದಿಷ್ಟಕ್ಕೆ ಪೋದು ಅನಸ್ ಮನ್ಪುಲೆ ಟ್ರೈ ಮನ್ಪುಲೆ ಅವರ ಖುಷಿ ಅವು ಇಂಟೀರಿಯರ್ ಪೂರ ತೂನಾಗ ನಿಕಲೆಗೆ ಒಂಜಿ ಥರ ರಿಚ್ ಲುಕ್ ಉಂಡು ಉಲಾಯ್ ಪೋನಾಗ
ಖುಷಿ ಹಾಕೊಂಡು ಫುಡ್ ಎಲ್ಲ ಎಡ್ಡೆ ಇತ್ತನೆ ಬೊಕ್ಕ ಕಾಸ್ಟ್ ಐ ಡೋಂಟ್ ನೋ ಅಕುಲ್ ಪೇ ಮಾಡ್ತೀನಿ ಅಕಲ್ಲ ಸೆಲೆಬ್ರೇಷನ್ ಆಯ್ನ ಕಾರಣ ರೇಟ್ ಪೂರ ಹೆಂಗೆ ಗೊತ್ತುಜಿ ಯು ಕ್ಯಾನ್ ಟ್ರೈ ಪೋದು ತಿನ್ನೋಲಿ ಇವರ ಸೊ ಮಸಾಲಾನ ತಿರ್ತಿದೆಟ್ಟು ಕಲಪಾದ ಪೂರ ದೀತಜಿ ನೇಟ್ ಕಲಪಾದಿತ್ತೆ ಕ್ಯಾನ್ ಯು ಸಿ ಯಾನ್ ಈಗ ದಾದ ಪಾಡ್ದೆ ಗೊತ್ತುನೆ ಸಿಂಪಲ್ ಆಗಿ ಪನ್ಪೆ ಯಾನ್ ಪಂತೆ ತೋಜುಡು ಯಾನ್ ಏಪಲ ಇಂಚನೆ ಪಾಡುನು ಒರೊರ ಒಂಜೊಂಜಿ ಕೆಲದು ಸ್ಕಿಪ್ ಮನ್ಪೆ ಕಬಾಬ್ದ ಪೌಡರ್ ಪಾಡ್ದೆ ಒಂಚೂರು ಕಡಲೆ ಹಿಟ್ಟು ಪಾಡ್ದೆ ಒಂಚೂರು ಅಕ್ಕಿ ಹಿಟ್ಟು ಪಾಡ್ದೆ ಅರಿತ ಪುಡಿ ಬೊಕ್ಕ ಲೆಮನ್ ಜ್ಯೂಸ್ ಪಾಡ್ದೆ ಸಾಲ್ಟ್ ಪಾಡ್ದೆ ಒಂಚೂರು ಖಾರದ ಪುಡಿ ಪಾಡ್ದೆ ಬೊಕ್ಕ ಮಂಜಲ್ದ ಪುಡಿ ಪಾಡ್ದೆ ಎನಿಥಿಂಗ್ ಎಲ್ಸ್ ಆತೆ ಈತು ಪಾಡ್ದು ನೀರು ఒక ನೀರು ಕಲಪಾರೆ ನೀರು ಪಾಡೋಡು ನೀರು ಪೂರ ಪಾಡ್ದು ನೀರು ಬುಡಿಯರ್ ಅಂತ ಪನೋಚಿ ಬೊಕ್ಕ ನೀರು ಪೂರ ಪಾಡ್ದು ಕಲಪಾದು ದೀತೆ ಇತ್ತೆ ದುಂಬೆ ಕಲಪಾದಿಂದ ನಮ್ಮ ಐತ ನೀರು ಬುಟ್ಪುಣತೆ ಅವು ನೀರು ಹಾಪುಣ ಐತ ಬಂದ ಸೊ ಅಂಚಾದೆ ಇತ್ತೆ ಪಾಡ್ನಾಗ ಫ್ರೆಶ್ ಆದ ಡಿಪ್ ಮಂತದು ಎಣ್ಣೆಡು ಕೈಪರೆ ಬಿಟ್ಪೆ ಸೊ ಒಂದು ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ದ ವಿಡಿಯೋ ಫ್ಯಾಮಿಲಿ ಗೆಟ್ ಟುಗೆದರ್ ನಿಕಲಿಗೆ ಮಾತಾಡಿಗ್ಲಿ ಇಷ್ಟ ಅನ್ನೋದು ಎನ್ನುವೆ ಶುರು ಮಂತೇರ್ ಮೇನ ನಾನು ವೀಡಿಯೋ ಮುಗಿಯುಡು ಉಂತುಲೆ ಮುಂಚೆ ಬಿಟ್ಪುನ ತೋಚ್ಪಾವೆ ಅಲ್ಪ ತೋಚ್ಪಾವಜಿ ಅಲ್ಲಿ ಇಂಚ ಡಿಪ್ ಮಂತದು ಇತ್ತೆ ಪಾಡ್ವೆ ಒಂಜಿ ಫ್ರೈ ಎಣ್ಣೆ ಕಾಯ್ದಿಡ್ಜಿ ನಾನೆಲ್ಲ ಅರ್ಚಿನ್ ಜಾಸ್ತಿ ಉಂಟು ಫ್ರೈ ಅನಗ ಒಂಜಿ ಅರೋಮಾ ಬರ್ಪುಣತೆ ಅವಾಗ ಮಸ್ತ್ ಇಷ್ಟ ಅಪ್ಪಾಗ ಮಸ್ತ್ ಇತ್ತೇನೆ ತಿನ್ಕ ಅಂತ ಫೀಲ್ ಆಪುಣ ಅವು ಸ್ಮೆಲ್ ಗಾತೆ ಅಂಚ ಫೀಲ್ ಆಪುಣ ಬುಡ್ನಾಗ ಪುಸ್ಸಪ್ಪ ನೋಡು ಅಪ್ಪಾಗ ಎಣ್ಣೆ ಕಾಯ್ದು ನಾನು ನೀಕಲೆ ಗೊತ್ತು ನನಗೆ ಗೊತ್ತುಂಡು ಬಟ್ ಆಂಡಲಪ್ಪ ನಂದು ಪುಸ್ಸಪ್ಪ ನೋಡಿಜಿ ನಾನು ಪುಸ್ಸಪ್ಪನು ಇತ್ತೆ ಬೆಚ್ಚ ಅವನು ಯಾನು ತಾಳ್ಮೇಡು ಸ್ಲೋಟು ದೀಪೆ ಫಾಸ್ಟ್ ದಿಂಡ ಬಂದ ಕಂಚುಡು ಉಲಾಯ್ದ ಮುಂಚೆ ಕಟು ಹಾಕೋದು ಬೇಯ್ತದು ಪೂಜಿ ನಾನು ಐತೆ ಕಾಯಿಂಡ್ ಎಣ್ಣೆ ಸ್ಲೋ ಮಲ್ತೇನೆ ಏಪಲ ಕಬಾಬ್ ಫಿಶ್ ದಾದಂಡಲ ಎಣ್ಣೆದ ಕೈಪುನಾಡ ಯಾನು ಒಂದು ಸ್ಲೋ ಆಲ್ವೇಸ್ ಸ್ಲೋ ಎಣ್ಣೆದ ಸ್ಮೆಲ್ ಫ್ರೈ ಆನಾಗ ಆಲ್ರೆಡಿ ಬರೋದುಂಡು ಶೋಕದ ಒಂದು ಸ್ಮೆಲ್ ಇದು ಪಾಡೋಲಿ ಮಲ್ಲ ಬನಾಲೆ ದೇತು ನೋಡು ಐಟು ಒರಾಣಿ ಪಾಡು ಕೈ ಪೂಜೆ ರಪ ಹಾಕೋಣದಾಗ ಇತ್ತೇನೆ ಪೂರ ಕೈ ಪೂಜೆ ಸುಮಾರು ಉಂಡು ಮುಂಚಿ ಸೊ ಅಂಚ ಒಂಚೂರು ಕೈಪ್ದೆ ಕಾಲು ಇನ್ನು ಮಗೆ ಬಚ್ಚಿ ಕೂಳೆ ಡೈಲಿ ಕೆನ್ನೆ ಅಮ್ಮದಾದ ಮಲ್ತಿದಾರು ಅಂತ ಬಟಾಟೆ ಉಂಡು ಮಗ ಬಂಡ ಖುಷಿ ಆಪುನ ಇದು ಇದನ್ನಾಗಿ ಮನಸ್ಸು ಮನ್ಪರೆ ಬೋರ್ ಆಪುಂಡು ದಿನ ಬಟಾಟೆ ಮಂತ ಎಣ್ಣೆದ ಬಟಾಟೆ ಪೂರ ಮಂತನ ದಿನಾಲ ಎಡ್ಡೆ ಎತ್ತಗೆ ಸೊ ಅಂಚ ಮನ್ಪುಜಿ ಅಂಚನೆ ತಿನ್ನ ಪನ್ಪೆ ತರಕಾರಿ ಪೂರ ಸೇರು ಜಾಯ್ಗೆ ಬಟ್ ಇತ್ತೆ ಒಂಚೂರು ಆಯ್ಗೆ ಪನೋಂದು ಪೂಡ ಅವೇನೆ ಡೈಲಿ ಅವೇನೇ ಪನೋಂದಿತ್ತನ್ನ ಅರ್ಥ ಮಲ್ತೊಮ್ಮೆ ಪನೋಡು ತರಕಾರಿ ತಿಂಜಿನ ಅಂಚಾಪುನು ಇಂಚಾಪುನು ಅಂತ ಎಕ್ಸ್ಪ್ಲೇನ್ ಮಲ್ತೊಂದಿಟ್ಟನ್ನ ಅರ್ಥ ಮಲ್ತೊಮ್ಮೆ ನಡುಟೋರೋರ ಕೇನುಜೆ ಬಟ್ ಆಂಡಲ ಆಯ್ಗೆ ಪನೋಂದಿತ್ತನ್ನ ಅರ್ಥ ಮಲ್ತೊಮ್ಮೆ ಯಾವ ನಾನೊಂದು ರೌಂಡ್ ಬೊಕ್ಕ ಕೈತೆ ಕೈಲಿ ತಿಂಬರ್ತೇನೆ ನಿಕಲೆಗ್ ಕತ್ತಲೆ ಫೀಲ್ ಆವಂದಿಜ್ಜ ಕತ್ತಲೆ ಇತ್ತು ಒಂಚೂರು ಪೊರ್ತು ದುಂಬು ಒಂಚೂರು ಲೈಟ್ ಅದು ಪನಿ ತೊಂದಿತ್ತು ಜಿ ಬರ್ಸಾನೆ ಲೈಟ್ ಅದು ಬರ್ಸ ಬರ್ತಂಡು ಬೊಕ್ಕ ಇತ್ತೆ ಬರ್ಸ ಇಂಚಿ ಬಟ್ ಕೂಲ್ ಅದುಂಡು ಮೋಸ್ಟ್ಲಿ ಇನ್ನು ತನೇಶಲ್ಲಿ ಏನಿಲ್ಲ ಯಾನೇ ಇಲ್ಲ ತಂಗಾರೆ ಪೋರೆ ಒಂದು ಪಂತೇರು ಕಾಲ್ ಮನ್ಪು ಬಿಸಿ ಇತ್ತಿಂದ ಈ ಎಪ್ಪು ಈಜಿನ ಯಾನ್ ಪೋಪೆ ಬಂತೇರು ಎಂಕ್ ಡೌಟ್ ಅಂಚ ಪನ್ಯಾನಿ ಯಾನೇ ಪೋಪುನು ಸೊ ಬರ್ಸ ಇತ್ತಿಂದ ತೂಕ ವೈಟ್ ಪೋಪು ನಂದೆ ಎನ್ನ ಒಂಜಿ ಅವೇ ಕನ್ಫ್ಯೂಷನ್ ಯಾನ್ ಟೂ ವೀಲರ್ ಕೂಡ ರಿಕ್ಷಾ ಕೂಡ ಟೂ ವೀಲರ್ ಕೂಡ ಅವೇ ಯೋಚನೆ ಮಂತೊಂದು ಪೆಡಿಲಿನ ಲೆಟ್ ಮಿ ಸಿ ಅವು ಪೋಪುನ ಟೈಮಿಗೆ ಕೆಂಚ ಮೂಡ್ ಬರ್ಪುನ ಅಂಚ ಸೊ ಆತೆ ಸೊ ಇತ್ತೆ ಇನ್ನಿತ ವಿಡಿಯೋ ನಾನು ಇಡಕ್ಕೆ ಎಂಡ್ ಮಾಡ್ಬೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇನ್ನಿತ ವಿಡಿಯೋ ನಿಕಲಿಗೆ ಮಾತಿರೆಗ್ಲ ಖುಷಿ ಆನಂದೆನ್ವ ಆ್ಯಂಡ್ ಪ್ಲೀಸ್ ಇಟ್ಸ್ ಮೈ ರಿಕ್ವೆಸ್ಟ್ ಏರೆಗ್ಲ ಮಿಸ್ ಮನ್ಪೊಚ್ಚಿ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತಿರೆಗ್ಲ ಇನ್ನ ವೀಡಿಯೋಸ್ ಶೇರ್ ಮಂತೊಂದು ಪ್ಲೆ ಮೋಕೆರಿ ನಾನು ಮಲ್ಪುನ ಪೂರ ವ್ಲಾಗ್ಸ್ ಎಲ್ಲ ಮಿಸ್ ಮಲ್ಪಂದೆ ತಗೊಂಡು ಪ್ಲೆ ಸಬ್ಸ್ಕ್ರೈಬ್ ಮೀನಿ ನಾನೆಲ್ಲ ಮಲ್ದಿತ್ತು ಜಡ ಪ್ಲೀಸ್ ತಿಕ್ ಮನ್ಪೊಚ್ಚಿ ರಪ್ಪ ಸಬ್ಸ್ಕ್ರೈಬ್ ಮಂತು ಬುಲೆ ಬೊಕ ಹಿಟ್ ಲೈಕ್ ಪಿರ ತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕ ಜಿಪ್ಪಸ ತಾಯಿನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ lots and lots of vlogs. See you soon. Bye. Take care. Bye.